ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತಾ ಬಿರ್ವಾಸ್ ತುಳು ಟಾಕ್ಸ್ ಮಾತೆಲ್ಲ ಸೌಖ್ಯ ಪನ್ನಿ ಅನ್ನುವ ಯಾಲ್ನ ಮಸ್ತ್ ಸೌಖ್ಯ ಸೊ ಈವನ್ ಮೆಗ್ಗೆಲ್ಲ ಹುಷಾರಿಲ್ಲ ಮಧ್ಯಾಹ್ನ ಕೇಂದ್ರದಲ್ಲಿ ಯಾಲ್ನ ಹುಷಾರಿಲ್ಲ ಸೊ ಇಂಕ್ ಮಸ್ತ್ ರಿಕ್ವೆಸ್ಟ್ ಬರ್ತಾರೆ ಅಂಚಿನ ಟಾಪಿಕ್ ದಾದ ಬಂದು ಬಂಡ ಹೋಮ್ ಟೂರ್ ಮನ್ಪ್ಲೆ ಬಂದು ಮಾತೆಲ್ಲ ಕೇಳಿದ್ರು ಸೊ ಇನಿ ಫೈನಲಿ ಹೋಮ್ ಟೂರ್ ಬರೋದುಂಡು ಬರೀ ನಿಕ್ಲಿಗೆ ಹೋಮ್ ಟೂರ್ ತೋರಿಸ್ಪಾವೆ ಕಮಾನ್ ಮಸ್ತ್ ಜನಕ್ಕೆ ಏನಂತ ನನ್ನ ಚಿನ್ನ ಬ್ಲಾಗ್ ಹೋಮ್ ಟೂರ್ ಬ್ಲಾಗ್ ಸೊ ನಿಕ್ಲಿಗೆ ಏನು ತೋರಿಸ್ಬಂದಿಲ್ಲ ದೂರ ಪಿರೋಡಿ ಪುಣ್ಯ ಇಲ್ಲ ಬ್ಯಾಕ್ ಕ್ಯಾಮ್ರಾ ಇಟ್ಲಿ ಸಮ ತೋರಿಸ್ಪಾವೆ ಏನು ಓಲಿ ಫಸ್ಟ್ ಇಂಚ ಪೊನಾಗ ಮೂಜಿ ಮುಟ್ಟು ತಿಕ್ಕುಂಡು ಗೈಸ್ ಸೊ ಮುಲ್ಪೊಂಜಿ ಪಾಟ್ ಉಂಡು ಸೊ ಇಂಚ ಬರ್ಕೊಂಡು ಪೊಗ್ಗುಗ ನಮ್ಮ ಇಲ್ಲದ ಉಲೈ ಇಲ್ಲಡ ಪನ್ನಾಗ ಕಾರಿಂಚು ಒರೆಸದ ಬರೋಡು ಸೊ ಒಂದು ಹಾಲ್ ಮುಲ್ಪ ಒಂಚು ಬೆಡ್ ದೀತುಂಡು ಸೊ ರಡ್ಡು ವಿಂಡೋ ಉಂಡು ಸೊ ಮುಲ್ಪ ಒಂದು ಟಿ ವಿ ಉಂಡು ಆ್ಯಕ್ಚುಲಿ ನ್ಯೂ ಕಂತೀನಿ ಗೈಸ್ ಎಂಕಲ್ ಟಿ ವಿ ಇಲ್ಲ ಟಿ ವಿ ಜನಕ್ಕೆ ಮಾತಾಡಲ್ಲ ಗೊತ್ತುಂಡು ಸೊ ಇಂಚ ನಮ್ಮ ಒಂದಿತ್ತ ಹಾಲ್ ಅಂಡ ಸೊ ಒಂದಿತ್ತ ಹಾಲ್ಗೆ ಬರ್ಬೋದು ಸೊ ಅಂಚೆ ಸೀದಾ ಇಂಚಿ ನಮ್ಮ ಫ್ರಂಟ್ಗೆ ಬಂದಾಗ ಮುಲ್ಪ ವಾಶ್ರೂಮ್ ಉಂಡು ಮುಲ್ಪೊಂಜಿ ರೂಮ್ ಉಂಡು ಅಂಚನೆ ಮುಲ್ಪೊಂಜಿ ಒಂದು ಸ್ಟೋರ್ ರೂಮ್ ಹಾಕೊಂಡು ಸೊ ಇತ್ತ ನಮ್ಮ ಕಿಚನ್ಗೆ ಪೋಕ ದೇರ್ ನಮ್ಮ ಇಲ್ಲಡು ಕಿಚನ್ ಉಂಡು ಸೊ ಗೈಸ್ ಒಂದು ಎನ್ನಿಲ್ಲದ ಹೋಮ್ ಟೂರ್ ಅತ್ತೆ ಶಿವಕ್ಕನಿಲ್ಲದ ಹೋಮ್ ಟೂರ್ ನಮ್ಮ ಇಲ್ಲು ಎಸ್ ನಮ್ಮ ಇಲ್ಲು ಏರ್ ಮಾತ್ರ ಆಸೆಡ್ ಎನ್ನಿಲ್ಲದ ಹೋಮ್ ಟೂರ್ ಬಂದು ಕಾತು ಅಂತಾರೆ ಐಮ್ ರಿಯಲಿ ಸಾರಿ ಗೈಸ್ ಇನ್ನು ಕ್ವಿಕ್ ಆದ ಅಕ್ಕನಿಲ್ಲದ ಹೋಮ್ ಟೂರ್ ಬಂತೀನಿ ನಾನು ಎನ್ನಿಲ್ಲದ ಹೋಮ್ ಟೂರ್ ದಾಯಿ ಇಜ್ಜಿ ಬಂದು ಆಯ್ತು ಬೇಗ ಏನಿಲ್ಲದ ಹೋಮ್ ಟೂರ್ ಬರ್ತೀನಿ ಬಿಕಾಸ್ ಹೆಂಗೆ ಒಂಚೂರು ಮೇಕ್ ಓವರ್ ಮತ್ತು ಮನ್ಪದ ಉಂಡು ರೀಸೆಂಟ್ ಅದು ಬರ್ಸಕ್ಕೆ 5 ದಿನ ಹಿಡ್ದು ಅದು ಸಿಟ್ ಔಟ್ರ್ ಮಾತ್ರ ಫುಲ್ ಮರದ ಮಿತ್ತತ್ತು ಇಲ್ಲದ ಮಿತ್ತು ಮರ ಉಂಟು ಕುಕ್ಕುದ ಮರ ಐಟ್ ಡಸ್ಟ್ ಇತ್ತು ಮತ್ತು ಅವು 3 ಉಂಡತ್ತೆ ಸೊ ಅಂಚ ಪಾಚಿ ಬತ್ತಿಲ್ಲ ಕರ್ನಾಟಕ ಕ್ಲೀನ್ ಮಾಡಿ ಬರೋಂಡು ಬೊಕ್ಕ ಸ್ಟೆಪ್ ಒಂದು ಬೈದುಂಡು ಇನ್ನು ಕಿರ್ಮುಡು ಪಚ್ಚರಂಗಿರ ದೈ ಮಾತ ಗುರಿತು ನಾನು ಮತ್ತೆ ಕ್ಲೀನ್ ಮಾಡಿ ಬರೋಂಡು ಆ ಬ್ಲಾಗ್ ಇನ್ನಿಗೆ ತೋರಿಸ್ಪಾವೆ ಹಾಯ್ ಹಲೋ ನಮಸ್ಕಾರ ಮಾತಿರ್ಕಲೆ ವೆಲ್ಕಮ್ ಟು ಮೈ ಚಾನಲ್ ಜೀತಾ ಬರೋ ಫುಲ್ ಟ್ಯಾಕ್ಸ್ ಸೊ ಇನ್ನೀಗ ವ್ಲಾಗ್ ಮಾತಿರಲ್ಲ ವೆಲ್ಕಮ್ ಮತ್ತೊಂದಿಲ್ಲ ಸೊ ಇತ್ತೆ ದೂರ ಪೋಂದಿಲ್ಲ ಬಂದ್ಪಂಡು ಅಕ್ಕ ನಡೆ ಪೋಂದಿಲ್ಲ ಸೊ ಬಲೆ ಪೋಯಿ ಏರ್ ನಡೆ ಅಕ್ಕ ನಡೆ ಮಾತನಿಲ್ಲ ಗೊತ್ತಾಗ್ಬೋದು ಫಸ್ಟ್ ಪೋಯಿ ಫಸ್ಟ್ ಟೈಮ್ ಉಳ್ತು ಪೋನಾಗ ವೀಡಿಯೋ ಅಂತ ಹೋಗ್ಬೋದು ಅಕ್ಕ ನಡೆ ಪೋಗ ಇಲ್ಲರದು ಬಂದಾಗ ಏನು ಸೂಡಿ ಬಾಡೋದು ಬರ್ತೀನಿ ನಿಖಿಲ್ ತುಯ್ಯಾರತ ಅಕ್ಕನ ಇಲ್ಲಡೆ ಎತ್ತನಾಗ ಸೂಡಿಲಿಜ್ಜಿ ಸೂಡಿದ ಅಜ್ಜಲಿಜ್ಜಿ ಬಿರ್ಕಲ್ ಬೂತಲ್ಲ ಕಲ್ತಿದ್ದು ಜುಟ್ಟು ಪತ್ತೊಂದೇ ಬರ್ತೀನಿ ಅಕ್ಕನ ಇಲ್ಲಡೆ ಬತ್ತ ಆ ಪೊಂಜೆ ಒಂದು ತುಕ್ಕ ಇದು ಮೂಲೊಂಜಿ ಮ್ಯಾಟ್ ಮಾಡ್ರೆ ಪೂಜೆ ಇರೋದು ಓ ಪೊಂಜವೇ ಅಲ್ಲೊಂಜಿ ಮ್ಯಾಟ್ ಮಾಡ್ರೆ ಪೂಜೆ ಇರೋದು ಅಲ್ಲಿ ಸ್ಟೆಪ್ ಮಿತಾರ್ನಲ್ಪ ಅಮ್ಮ ವಚ್ಚಿ ನಿಂಗೆ ದೇ ಮೆರ್ನಲ್ಲಡೆ ಎತ್ತೀನಿ ಗೈಸ್ ಬೇರೆ ಇಲ್ಲಾಗೈತಲ್ಲಿ ಇಪ್ಪು ಒಂಜಿ ಒಕ್ಕ ಏತೋ ಸರಿ ಇಂಕಲ್ಲಿ ಕೆಲವರ ಪಿಡೆ ಮತ್ತು ಪನ ಮೀಟಪ್ಪ ಬಟ್ ಓವರಾಲ ಬ್ಲಾಗ್ ಬಂದಿಜಿ ಗೈಸ್ ಇದೆಲ್ಲ ಕುಜಲ್ ಒಂಜಿ ಕಟ್ಟುಂಡೆ 1 ನಿಮಿಷ ಇದು ಬಲ್ಲೆ ಇದು ಸೊ ಇನ್ನು ದಾಯಿ ಇಡೆ ಬರ್ತೀನಿ ಪಂಡ ಎಂಕಲ ಗ್ಯಾಸ್ ಕಲರ್ ಇರ್ತದೆ ಮೊರಗೆ ಅಂಚ ಅಕ್ಕ ಕೋಡೆ ಬಂದಿರಿ ಸಾಂಬಾರು ಮತ್ತೊಂದು ಕನ್ನಡ ಪಂಡದು ಕೋಡೆ ಆಲ್ರೆಡಿ ಒಂದೊಂದು ಅರೇಂಜ್ಮೆಂಟ್ ಆದಿತ್ತು ಗ್ಯಾಸ್ ಇನ್ನು ಕಾಂಡೆ ಬರ್ತೀನಿ ಇಂಕ್ಲಿಗೆ ಅಂಚ ಮೇರು ಪುಂಡಿಗೆ ಅರಿಬಾರ್ದಿರಿಗೆ ಅಂಚ ಕಾಂಡೆ ಮಿಸ್ ಅಂತೀನಿ ಇಂಕಲ್ ತಿಂಡ್ರ ಬಂದು ಬಸ್ಸಸ್ ಅಂತೀರಿ ಏನ ಪಂಡ ಇಂಕೆಲ್ಲ ಹಾಕಿದ್ಜಿ ಗ್ಯಾಸ್ ಬತ್ತಿನ ಆ ಥರ ಬಂದು ಬಂಡೆ ಅಂಚ ಬಂಡೇರು ಪುಂಡಿ ಬಂದಿಲ್ಲ 11 ಬರ್ಪ ಬಂದು ಬಂದಿರು ಏನಂಚೆ 11 ಬರ್ಪು ಹಿಡಿದು ನಮ್ಮನೆ ಪೋಯಿ ಒಂದು ರೆಸಿಪಿದು ವೀಡಿಯೋ ಕ್ಯಾಪ್ಚರ್ ಅನ್ಪೋಗ ಎಂತ ನಮಗೊಂದು ವ್ಲಾಗ್ ಕಂಟೆಂಟ್ ಅನ್ನಲ್ಲ ಆಪುಣ ತಪ್ಪನಿ ಎಂದ್ರೆ ಇನ್ನು ಯಾನೆ ಇಂಕ್ಲೆಲ್ಲ ಕೈತಲ್ಲಿ ಮೇರೆ ನೀಲಿ ಹಂಗೆ ದೊಡ್ಡ ಬಣ್ಣಗೆ ವೀಡಿಯೋ ಮಾಡ್ತಿದ್ವಿ ನಾನು ಹಿಂಗೆ ಕಲ್ಪೋಡು ಗೈಸ್ ಒಂಚೂರು ಫುಲ್ ಕಾನ್ಫಿಡೆಂಟ್ ಅವ್ರು ದೊಡ್ಡ ಬಣ್ಣಗಳು ಇಂಚೆ ಕೈ ಉತ್ತಮ ಒಂದು ವ್ಲಾಗ್ ಮಾಡ್ತಿಲ್ಲ கொஞ்சம் ಕೆಪಾಸಿಟಿ ಬರೋರು ಇದು ಮಾತ್ರ ಅನ್ಪು ಇಂಕ ಹೋದಾಗ ನರ್ವಸ್ ಆಗ್ತೀನಿ ಯಾವ್ದೊಂದು ಗೊತ್ತಿಚ್ಚಿ ಬಾಲೈತೆ ನಮ್ಮ ಶುರು ಅನ್ಪುಗ ಮೊದಲು ಮೆರ್ನ ಇಂಟ್ರಡಕ್ಷನ್ ಕೊಡ್ಕ ಸೊ ಗೈಸ್ ಯಾನ್ ಇಂಡಿ ಬೈದಿನಿ ಮೆರ್ನೆಲ್ಲಡೆ ಮೆರ್ನ ಪುದರ್ ಬರ್ತದೆ ಶಿವಪ್ಪಂದು ಸೊ ಬಲೆ ಎರಡನೇ ಪಾತಿರ್ಗ ಇಂದಾದ ಅನ್ಪುಂದಿ ಪುಂಡಿ ಓ ಪುಂಡಿ ಅರಿತ ಪುಂಡಿ ಓ ಪುಂಡಿ ಅರಿತ ಪುಂಡಿ ಸೊ ಗೈಸ್ ಅಂಚ ಲೆತ್ತಿತ್ತೇರು ಅರಿ ಪಾರ್ದಯಾನು ಪುಂಡಿ 11 ರೂಪಾಯಿ ಮಾಡ್ಪಣಿಲ್ಲ ಗ್ಯಾಸ್ ಖಾಲಿ ಆಗ್ತೀನದ ಅಂಚ ಬಕಾರ ಬಂದ್ರಿ 11 ರೂಪಾಯಿ ಮನೆಗೆ ಪಂಡಿ ಇಜ್ಜಿ ಬರ್ತಾ ಕಂಟೆಂಟ್ ಮಾಡ್ಬಿಡ್ಲತ್ತ ಬಂದು ನಾನು ಎಡೆಗೆ ಬರ್ತೆ ಸೊ ಮೋಲಿಂಗ್ ಅಕ್ಕ ಅವರು ಇಜ್ಜಿ ಅದಕ್ಕೆ ಮಾರ್ಲಿ ಗೈಸ್ ಆರೇನು ಹಿಡಿದು 2 ವರ್ಷ ಮಲ್ಲ ಅಕ್ಕತ್ಯಾನ್ ಅವು ತುಯ್ಯರ ಮಾತ್ರ ಅದಕ್ಕೆ ಬೆಳವಣಿಗೆ ಇಜ್ಜಿ ಒಟ್ರಾಶಿ ಬೆಳವಣಿಗೆ ಆರು ಸಪುರಿಗೆ ಅಂದಪ್ಪ ನಂದು ಏರೆಲ್ಲ ದಾನ ಅಂಚ ಕೊರ್ರೆ ಆತನ ಭಾರಿ ಎಡ್ಡೆ ಎತ್ತದು ಕುಜಲ್ ಎಣ್ಣೆ ಮಾಡ್ಲಕ್ಕ ತೋಜುಂಗ ಎಣ್ಣೆತ್ತು ಐಫೋನ್ ಬ್ಲಾಗ್ ಉಂಟುನಾಗ ಸೊ ನಮ್ಮ ಇತರ ಎಂಚ ರೆಡಿ ಆಯ್ತಾ ಕುಣ್ಯ ಅಂಪೇರೆ ರೆಸ ಆಲ್ರೆಡಿ ಕೋಡೆನೆ ಮಂತಿದ್ದಾರೆ ಆಯ್ತು ರೆಸಿಪಿ ಅವು ನೆನಪಾಯ್ಜಿಂಗ್ಲಿ ರಾತ್ರಿ ಕೊಡ್ತಾರೆ ಮಂಡಿಗೆ ಪೋಯಿಸಿ ಇನ್ನು ಕಾಂಡೆ ಅಂದ್ರೆ ಅಪ್ಪ ಯಾನ್ ಜೊತಿತ್ತೆ ಮೇರೆ ಮೆಸೇಜ್ ಅಂತೀರು
ಚಾಪರಿಯರ ಬಂದು ಕೇಂಡೇರು ಈಜಿ ಜೈದ ಗ್ಯಾಸ್ ಬತ್ತಿನ ಹತ್ರ ಪಂಡ ಪಂಡೇರು ಪುಂಡಿ ಮತ್ತೊಂದುಲೆ 11,000 ಪಂಡದ ಕಡೆ ಅಪ್ಪಗ ಅದೇ ಕಂಟೆಂಟ್ ಅಂಪೇರೆ ಬಲ್ಲಿ ಎಂತೂ ಕಂಟೆಂಟ್ ಇಜ್ಜತ್ತ ನಮ್ಮಡ ಅಂಚ ಬಲ್ತಲ್ಲಿ ಬತ್ತೆ ಮೊಬೈಲ್ ಹತ್ತು ನಂಗೆ ಇಲ್ಲ ಕೈತಲ್ಲ ಮೇರೆ ಇಲ್ಲಿಲ್ಲ ಸೊ ಈಗೆಲ್ಲ ಹೋಮ್ ಟೂರ್ ದ ಬ್ಲಾಗ್ ತೂದಿಪ್ಪರ್ ಏನು ಜಸ್ಟ್ ಪ್ರ್ಯಾಂಕ್ ಮಾಡ್ತೀನಿ ಗೈಸ್ ಸೊ ಅವು ಮೆರ್ನೆ ಇಲ್ಲ ಅಕ್ಕನ ಇಲ್ಲ ಸೊ ಸಾಂಬಾರು ಕೂಡ ಆಲ್ರೆಡಿ ಮಂತಾತು ಅದಾಗ ಮಂಡಿಗೆ ಪೋಯಿಜಿ ಸೊ ಇತ್ತ ಅಕ್ಕನ ಅಮ್ಮ ಬೇಲೆಗೆ ಪೋತೀರಿ ಸೊ ನಾರಿ ಪುಂಡ ಒಂಚೂರು ಕಂಟೆಂಟ್ ಆಗೋದು ನಮಗೆ ಸೊ ಇತ್ತ ಬಲೆ ಅಕ್ಕನ ಪುಂಡಿದಾದ ರೆಸಿಪಿ ನಾನು ಸ್ಟಾರ್ಟ್ ಮಾಡ್ಬೋದ ನಮ್ಮ ಲೆಟ್ಸ್ ಗೋ ಬನ್ನಗೆಲ್ಲ ಮುಂಡಾಡ ಸ್ಟಿಕ್ಕರ್ ಇತ್ತು ನಿಖಿಲ್ ಬೋಡ್ತಾನೆ ಇಂಟ್ರೋಡ್ ತೂಲಿ ಯಾನೈತೆ ಮೋನೆ ಪೂಜಿನಾಗ ಅವು ಪೋಯಿನಿ ಇತ್ತದ ಸ್ಟಿಕ್ಕರ್ ಇಟ್ಟು ಗಮ್ಮೆಯ ಪೂಜಿ ಅಂಚ ನನ್ನ ಪನೋಡ್ಸಿ ಸ್ಟಿಕ್ಕರ್ ತಾನೇ ಪಾರ್ದಿಸ ಬಂದು ಮದಕ್ಕೆ ನೋಡ್ಸಿ ಆ್ಯಕ್ಚುಲಿ ಇಲ್ಲಿ ಅಕ್ಕೊಂದು ಸೀದಾ ಬತ್ತೀನಿ ಫುಲ್ ಕುಲ್ಲಿಕ್ಕಿದ್ದು ಬರ್ತದ ಸೀದಾ ಬರ್ತೀನಿ ಅಕ್ಕನಿಲ್ಲಡೆ ಸೊ ಆರು ಮೋನೆ ಪೌಡ್ರ್ ಬಾಟಿ ಗೈಸ್ ಅವು ಐಫೋನ್ ವೀಡಿಯೋ ಬಿಡಾಗ ಏನಪ್ಪ ಅನ್ಪಂಡದ ಅದನ್ನೊಂಜಿ ಒಂಥರ ಆಯಿಲ್ ಕಾಯಿ ಸ್ಮೆಲ್ ಬರೋದುಂಡು ಪೌಡ್ರದ ಪರ್ಫ್ಯೂಮ ಇತ್ತ ಅವು ಹೇರ್ ಅಂಚನೆ ಆಯಿಲ್ ಪಾಡ್ಲಕ್ಕ ಮತ್ತೆ ತೋಜು ನಮಕ್ ಅಂಚ ಓಂಡು ಇದನ್ನ ಪುಂಡಿ ನಾನು ರೆಡಿ ಓಡಾಡ್ತೀನಿ ಶುರು ಮಾಡು ಅರಿನು ರಾತ್ರಿ ಬದಲು ಪಾದಿದ್ದ ತುಲೆ ಓವರಿ ಆನಂದರಿ ಆನಂದರಿನ ಬದಲು ಪಾದಿತೀರಿ ಗೈಸ್ ಎಸ್ ಬಕ್ಕ ತಾರೇನು ಬೇರೆದು ರೆಡಿದಿದ್ದೆ ಓಕೆ ಸ್ಟಾರ್ಟ್ ಮಾಡ್ಬೇಕ ಜೈ ಗೈಸ್ ತಾರಿ ನಮ್ಮ ಮಿಕ್ಸಿಗೆ ಪಾಡ್ಗ ಪುಂಡಿ ಮನ್ಪರೆ ಮಾತಾಡಲಿಲ್ಲ ಗೊತ್ತುಂಡು ಒಂದು ಎಂಕಲ ಕಂತಿನ ಇರಾನಲ್ಲಿ ಇತ್ತಂದು ಅಕ್ಲಿಗೆ ಒಂಜಿ ಗೊತ್ತಾರಿಗೋಸ್ಕರ ಎಂಕಲ್ ಮನ್ಪುನ್ ಗೈಸ್ ಜೋಕ್ಲಿನ ಮಾತು ಗೊತ್ತಾವಡ ಜೋಕ್ಲಿಗೆಲ್ಲ ಗೊತ್ತಾವ ನಮ್ಮ ವ್ಲಾಗ್ ಮಸ್ತ್ ಕಾಲೇಜ್ ಪೋಪಿನ ಪೊಣ್ಣಲ್ಲಿ ತೂಪೇರು ಗೊತ್ತಾ ಅಕ್ಲಿಗೆ ಒಂಚೂರು ಹೆಲ್ಪ್ ಆಪಂ ಇಲ್ಲ ಕಲ್ಪು ಎಂಕ ಬಾತ್ಪುಂಡು ಪುಂಡಿ ಮನ್ಪರೆ ನಾನು ಏಚರಿ ಪುಂಡಿ ಮಂಡೆ ಒಂದ್ಸರಿ ಪುಂಡಿ ಮನ್ಪರೆ ಪೋದು ಗ್ಯಾಸ್ ಖಾಲಿ ಆತಂಡ್ರಿ ವ್ಲಾಗ್ ಮತ್ತೆ ಉಂಡೆನ ಚಾನಲ್ ಅರೆಪುದ ಪುಂಡಿ ಮನ್ಪರೆ ಪೋ ತಾರೆ ಖಾಲಿ ಐನಿ ಓಕೆ ನನ್ನ ಕಡೆಕ ಓಕೆ ಉಪ್ಪು ಪಾಡ್ಕ ಸ್ವಲ್ಪ ಉಪ್ಪನ್ನ ಹಾಕಬೇಕು ಗೈಸ್ ಉಪ್ಪು ಪಾಡ್ಲಿ ಎಂಕಲಲ್ಲ ಕಿಚನ್ ಇಂಚೆನೆ ಇತ್ತದು ಗೈಸ್ ಎಂಕಲ್ನ ಕಿಚನ್ ಉಂಡುದಲ್ಲ ನಾಯಿ ನನಕದಲ್ಲಕ್ಕ ಇಂಚಿ ಇಪ್ಪುಡು ಕಿಚನ್ ಸ್ವಂತ ಇಲ್ಲ ಅನ್ನಗ ಅಪ್ಪಗ ಶೋಪ್ದ ಕಿಚನ್ ಅದೇ ಎಂಕಲ ಇತ್ತ ಅವು ಈ ಕರ್ಬದ ಟೇಬಲ್ದಲ್ಲಕ್ಕ ಇಪ್ಪುಂಡು ಕಿಚನ್ದು ಇಂಚಿನ ಇಪ್ಪುಡು ನೀರು ಪಾಡೋಡು ಗೈಸ್ ಒಂಚೂರು ಚೂರು ಅಪ್ಪನ ಪುಂಡಿ ನಮಕ್ ಕಟ್ಟಿ ಬೋಡದ ತಿರ್ಗಾರದ ಪುಂಡಿ ಮನ್ಪರೆ ಸೊ ಒಂದು ಮಾರ್ಬಲ್ ಬೋರ್ಡು ಕಡದ ಬರಿ ಪೋಲೆ ಸ್ವಲ್ಪ ಮಿಕ್ಸಿ ತಿಲ್ಲ ಗೈಸ್ ಬಿನ್ನೇರು ಬೈದೇರಿ ಮೇಟ್ ಅಕ್ಕ ಪುಂಡಿ ಮನ್ಪನಾಗ ಪುಂಡಿ ತಿಂದ್ರೆ ಬಿನ್ನೇರ ಇದ್ದೇರು ಅವು ಉಂಟುಡಾ ಏದಾಯ್ತೈ ವಾವ್ ಅವು ಅವಳಿ ಸೆಟ್ ಅವು ಇಂಚು ಅತ್ತೆ ನಮ್ಮ ಇಲ್ಲಿ ಕಕ್ಕಿದ ಕೈ ತೊಳ್ಕೊಂಡು ದೊಕ್ಕರ ಆದ ಪುಂಡು ಮಾರೆ ಮೇರೆ ಬಿಸ್ಕಿಟ್ ಬಾಯಿಗೆ ಕೊಡ್ಲಿಟ್ಟ ಕುಲ್ ತಿಂದಿ ಎದೆಲ್ಲ ಬರ್ಪುಂಡ ಡೈಲಿ ಬರ್ಪುಂಡ ಮಧ್ಯಾಹ್ನ ಬೈಯದು ಚಾತ ಕೊಟ್ಟು ಕೂಡ ಇಂಚಿನ ಮಾರೆ ಸೆಟ್ ಅಕ್ಕ ಎಕಡೆ ಬಂದಿರುತ್ತೆ ಸಾಂಬಾರು ರೆಡಿ ಉಂಡು ಬಂದು ಕೂಡ ರಾತ್ರಿ ಬಂದಿರ ಸಾಂಬಾರು ಮುನ್ಕೊಂಡು ವಿತ್ ಲಾಟ್ಸ್ ಆಫ್ ವೆಜಿಟೇಬಲ್ಸ್ ಆ್ಯಂಡ್ ದಾಲ್ ಪಾಡ್ದಾರ ದಾಲ್ ಪಾಡ್ದು ಸಾಂಬಾರು ಬಂದಿರು ತರಕಾರಿ ಮಾತು ಉಂಡು ನಿಕ ಜಪ್ಪುಂಡು ಎಂಕಿ ಜಪ್ಪುಂಡು ಮೇರೆ ಪನ್ಪುಂತಿದೆ ಬಾರಿ ಗೊತ್ತಿಲ್ಲ ಮೇರೆಗೆ ಎಂಕಿ ಜಪ್ಪುಜಿ ಯಾನ್ ಆ್ಯಕ್ಚುಲಿ ಇಲ್ಲ ಜಾಸ್ತಿ ಮನ್ಪುನೆ ವೆಜ್ ನಾನ್ ವೆಜ್ ಮುರಣಿ ಪಂತೇನೆ ಚಿಕನ್ ಕನ್ನಗನಿ 6 ಮಂತ್ ಬೊಕ್ಕ ಚಿಕನ್ ಕಂತಾನೆ ಇಲ್ಲಾಡು ನಾನು ನೆಕ್ಸ್ಟ್ ಮಂತ್ ತರಕಾರಿ ಜಪ್ಪುಜಿ ಅತ್ತೆ ಇದೆಲ್ಲ ಜಪ್ಪುಜಿ ಇರಪ್ಪಗ ಪನೊಂತಾರೆ ಇರು ಆರು ಒಂದು ಟೈಮ್ ಮಾಡಿ ಪನೊಂತಾರೆ ಗೈಸ್ ಬೇಲೆಗೆ ಹೋಗ್ಬಿಡ ಒಂದು ಟೈಮ್ ಮಾಡಿ ಇಲ್ಲಡು ವೆಜ್ಜಿಯ ಆದ ಅನ್ಪುಂಡು ಗೊತ್ತಾಗುಜಿ ಅಟ್ಟಿಗೆ ಅಂಚ ಮಟ್ಟ ಪನೊಂತೀರು ಬೇರು ಇದನ್ನಾಗ ವೆಜ್ ಎಂಕಿ ಜಪ್ಪುಂಡದ ಏನು ಬೇರು ಒಂಜಿ ಕ್ವಿಕ್ ಹೋಮ್ ಟೂರ್ ಮನ್ಪುಗ ಗೈಸ್ ಅಕ್ಕನಿಲ್ಲದ ಕ್ವಿಕ್ ಹೋಮ್ ಟೂರ್ ಅದು ಸೊ ಕಡೆ ತಿನ್ನದಾದ ಉಂಡು ತುಳಿನ ಮಾರಿ ಕಡೆನ ಅವೇನಿತ್ತೆ ಒಂಜಿ ಪ್ಯಾನ್ ಪಾಡ್ದು ಅವೇನು ಮಾಜ ಓಡ್ ನಮ್ಮ ಮಾತಾಡಿಲ್ಲ ಗೊತ್ತುಂಡು
ಅವತ್ತೆ ಪೊಸದ ಕಲ್ಪುನ ಪುಣ್ಣುಲೇರ್ಲಿತ್ತು ನಕ್ಲಿಗೋಸ್ಕರ ದಾಯ ಪಣ್ಣುಲೆ ಪಂಡ ಮಾಜಾಯ್ಜಿಂಡ ಇಂಚಿನ ಪುಂಡಿ ಮನ್ಪೇರ ಆಪುಜಿ ನಮಕ್ ಪುಂಡಿ ಟೆಕ್ಸ್ಚರ್ ಕೈకి ಇಂಚ ಪುಂಡಿ ಮನ್ಪನಾಗ ಕೈಟ್ ಅವು ರೌಂಡ್ ಆವೋಡು ಸೊ ಇವ್ ಇಂಚ ಎತ್ತನ ಆಪುಜಿ ಅವನಿಕಲ್ ಕಮ್ಮಿ ನೀರು ಪಾಡ್ದು ಮಂತನಲ್ಲ ಇಂಚೆನೆ ಆಪುನು ಸೊ ಅವನಿಕಲ್ ಆಪಾಗ ಒಂಜಿ ಬಾಜನಗ ಪಾಡ್ದವನ್ ಮಾಜಾ ಒಡೆ ಆಪುನು ಮಾಜಾನಾಗ ಲೈಕ್ ಮಸ್ತ್ ಫ್ಲೇಮ್ ಮಸ್ತ್ ಹೈದಿದ್ ಮನ್ಪೆರ ಬೆಲೆ ಅಡಿಪೋತದ್ದು ಹೋಗ್ಕೊಂಡು ಕೈಲ್ ಪಾಡ್ ತಿರ್ಗಾ ಒಂದು ಇಪ್ಪೋಡು ಆಪುಂಡಮ್ಮ ಸೊ ಇತ್ತೆ ಬಲೆ ಅಕ್ಕ ಇಂಚ ಮಾಜಾ ಹೇಳ್ಪಂದು ನಿಕ್ಲಿ ತೋಚ್ಪಾವ್ಯಾನ್ ಆರ್ ಯು ರೆಡಿ ಟು ಮಾಜಾರ್ ಸೊ ಇತ್ತೆ ಮಾಜಾದ ಆಂಡ ಮಾಜಾದು ಮಿಕ್ಸ್ ಮಾಡ್ತೀನಿ ಅಂತೆ ನಾನು ಬೆಚ್ಚ ಮಾಡ್ಕೊಡ ಹಾಕಿ ದಾಯಿತಪ್ಪ ಮಿಕ್ಸ್ ಮಾಡ್ತಾರೆ ಅರಿತ ಪೊಡಿ ಎಸ್ ಎಸ್ ನೆಕ್ಕೊಂಚೂರು ಅರಿತ ಪೊಡಿ ಬಾರ್ದು ಮಿಕ್ಸ್ ಮಾಡ್ತೀರಿ ಇದು ಬ್ಲ್ಯಾಕ್ ಮಾಜಾಗ ಬಲೆ ಮಾಜಾರೆ ಬಲೆ ದಾದೇನು ಬಲೆ ಬಲೆ ಮಾಜಾರೆ ಕಾಲೆ ಈಡ ಮಾಡ್ಕೊಂಡು ಈಗಿಲ್ಲ ಮಾಜಾವ ಈರಿದು ಇನ್ನು ಎರಡು ಕೈಲಿ ಬತ್ತು ಮಾಜವನ ఒక పుణ్య అనుకున్నాక మంచి సేరుడు నెక్స్ట్ రెసిపీ దాదా బోర్డు పని పనులకి చక్క మన పేరు నీకు దాదా బిర్యానీ బోర్డా బిర్యానీ మనపల్లి ತಲೆ ಯುನೀಕ್ ರೆಸಿಪಿ ಮನ್ಪ್ಲೆಕ್ ಯುನೀಕ್ ಈತನಟ ಯೂಟ್ಯೂಬ್ ಡಿಪ್ಪೆರ ಬೆಲ್ಲಿ ಈರ್ದಲ್ಲ ಕಂಡು ಹಿಡಿದಿನ ತುಕ ನನ್ನ ಐಡಿಯಾ ಬತ್ತ ನಾ ಇನ್ನ ಕಾಣಕ ಜೈ ಕರೆಂಟ್ ಪೌಂಡು ಓ ಕಡೆದ ಇನ್ನಿಟ ಅಂಡು ನಾನು ಓಲೋ ಈ ಬೇಲ ಅದೇ ಆಫೀಸ್ ವರ್ಕ್ ಮಾಡಲ್ಲ ಕುಕಿಂಗ್ ಅಂತ ಹ್ಮ್ ನನ್ನ ಮಗನ ಇವಾಗ ಮನ್ಕೊಡತ್ತ ನಿಕುಲುಲ ಒಬ್ಬೋ ಏನರ್ದು ಮೀರಾಪರ್ ಏ ಇಲ್ಲ ಬರ್ಕೊಡು ಇಲ್ಲ ಮದಿ ಮಾಡ್ಕೊಡು ಇಂಕ್ ಬರ್ಕೊಂಡು ದೇವರೇ ಎಂಕಲ ಬರ್ಕೊಂಡು ಮನ್ಪೇನೆ ಒಂಚೂರು ತಾಸಿ ಉದಾಸೀನ ಸೇಮ್ ಅವು ಸೇಮ್ ಪುಣ್ಣೆಲ್ಲ ಉಟ್ಟುಗುಣ ಗೊತ್ತು ಗೊತ್ತು ಪೆರ ಪ್ರತಿಯೊಂದು ಐಟಮ್ ಗೊತ್ತು ಗೊತ್ತಾನೆ ಮನ್ಪೆರ ಮಟನ್ ಒಂಜಿ ಬುರ್ದು ಪ್ರತಿಯೊಂದು ಗೊತ್ತು ಬಂದ ಅಲ್ಲೇ ಗೊತ್ತಿದ್ದಿಲ್ಲ ಯೂಟ್ಯೂಬ್ ತೊಂದು ಕಲ್ತಾನಲ್ಲ ಮನ್ಪೆ ಎಂಕಲ್ ಆಂಡ ಎಂಕಲ್ನ ಒಂಜಿ ಉಲದ ಇನ್ನರ್ ಸೋಲ್ದು ಆದಂತೀರಿ ಅವು ಮಸ್ತ್ ಜಡ ಬತ್ತಿನವು ಬೊರ್ಚಿಯ ಉಪ್ಪುಂಚಿಡು ಬುರ್ಜಿಡು ಉಪ್ಪು ಕರಿಡು ಸುಧಾರ್ಪಗ ಬಂದು ಮನ್ಪುನ ಅಂಚಿನ ಜೀವ ಎಂಕಲ್ನ ಉಪ್ಪು ಅಡಿಡು ಕೊಜಪುಡು ರಂಜಿಡು ಇಜಿನ ಮನೆ ಬಡ್ಡೆ ನಾನು ಇದೆಲ್ಲ ಕೂಡ್ದು ಕಜಿಪ್ ಮಾಡ್ತದ್ದು ಆರೆಸ್ ಗೀ ರೈಸ್ ಸಂಜೆ ಮನ್ಪೋಟು ಅಂತ ಪ್ಲಾನ್ ಇತ್ತೇನೆ ಆಂಡ ಅದಂಪುನು ಅವು ಜಡ ಬತ್ತು ಬೋತು ಇಲ್ಲಡು ಕುದ್ದು ಬೇಲೆಗೆ ಪೋನಗಳು ಒಂಚೂರು ಆ್ಯಕ್ಟಿವ್ ಇತ್ತ ಮಾರ ಬೇಲೆದು ಬತ್ತದ ಕಜಿಪ್ ಮಾತ ಮಂತಂದು ಮೀನು ಪತ್ತೊಂದು ಬರೋದು ನಿಕ್ಕಳು ತೂವದು ನಿಕ್ಕ ಬ್ಲಾಗ್ ತೂಪನಕ್ಕೆ ಗೊತ್ತಾವು ಇತ್ತೆ ಇಲ್ಲಡು ಕುಳ್ಳುನತ್ತೆ ವಾಟ್ರಸಿ ಜಡ ಬೊಕ್ಕ ತೋರ ಅವನೋಡಿ ಅಂದ್ರೆ ಈ ಪೂಜೆ ತೋರ ಹಾಪುನ ಇಜ್ಜಿ ಹೆಂಗ ತೋರ ಹಾಪುನು ಮಾತ್ರ ಮನೆ ಪಂದು ಒಂಜಿ ಕುಪ್ಪಿ ನೀರು ಪಂಡ ಅಲ್ಲ ಜ್ವರ ಬರ್ತನ ಓಡಿ ತೋರ ಹಾಪಿನಿ ವೇಟ್ ಲಾಸ್ ಹಾಪಿನ ಎಂಕ್ಲೆ ಜ್ವರ ಬರ್ತದೆ ಎಂಕ್ಲ ವೇಟ್ ಲಾಸ್ ಹಾಪುನ ಇಜ್ಜತ್ತೆ ವೇಟ್ ಲಾಸ್ ಹಾಪಿ ಎಲ್ಲ ಮಾಸ ಇದೆ ಕೊರ್ಪೆ ಕೊರ್ಲತ್ತ ಕೊರ್ರೆ ಆತನೆ ಬಾರಿ ಡೆತ್ ಗೈಸ್ ನಮ್ಮ ಇಡೀ ವರ್ಲ್ಡ್ ಇಡೀ ಎಲ್ಲ ಸಪುರದಲ್ಲಿ ಪೆರ ಚಾನ್ಸ್ ಇಜ್ಜಾನ ಅಪ್ಪಗ ಅಕ್ಕ ಮಿಗ್ದಿ ಪನ್ಪರಿ ಅಕ್ಕ ಮಿಗ್ದಿ ಇಂಚ ಪನ್ಪುಜಿ ಅಂದ್ ಇತ್ತೆ ಏರ್ಲ ಗೆಂಡ ಮೇರ್ದಲ್ಲಿತ್ತ ಅಂಗಡಿ ಕೊನಾಗ ಮೇರುನದ ಮೇರ್ಲ ಮೇರೆ ಹಾಂಕಾರದಾರ ಮೇರೆ ಅಂಗಡಿ ಅಕ್ಕ ಅಂತ ಬಂತದೆ ನನ್ಗೆ ಗೊತ್ತಿನ ಮರ್ಯಾದೆ ಎಪ್ಪರೆ ಅಲ್ಲ ಅಂಗಡಿ ಮಾತ ಪಂಡಿತ ಅವಸರು ಅಕ್ಕಲೆ ಅಂತೂ ಏರ ಮಲ್ಲ ತೋಜು ಆಯ್ತಾ ಅಕ್ಕಲ್ಲ ಸತ್ಯ ಅಕ್ಕಲೆ ಮೂಲ ಅಕ್ಕನ ಅದಕ್ಕೆ ಬಂದ ಯಾವ ಕಂಪನಿ ಹೆಂಗ ಅಕ್ಕತ್ತು ಮೇರೆ ಹಿಂಗ ಅಕ್ಕ ಆರಿಗೆ 2 ವರ್ಷ ಮಲ್ಲ ಅಂತ ಇಂಚಿನ ಮೊನ್ನೆ ಬರ್ತಾರೆ ಗ್ಲನ್ಸಿದೆ ನಾನು 24 ಬಂದು ಪಾರ್ತಿ ಕೆಲವ್ರಿಗೆ ಏನು ನಿಕ್ಕೆ ರತ್ನ ಅಲ್ಲ ಎಂಕ್ಲಿ ಇರತ್ತೆ ಅನ್ಮ ಬನ್ನಿ ಎಂದು ನೀಂದು ಹೈಡ್ದು ಮಲ್ಲ ಒಂಜಿ ಬೇಸತಿ ಬೋಡ ಹವಾಮಾನ ಅಂಕ ಅಣ್ಣನ ಸಪುರ ಆവുಡು ಅದೆಲ್ಲ ಆവുಡು ಬೊಕ್ಕಾಪುನ್ ಏನೇನೇನು ಮೆಚ್ಚರಿಗೋಸ್ಕರ ನಮ್ಮ ಸಪುರ ಆവുಡು ನಮ್ಮ ಜೀವ ನಮ್ಮ ಇಷ್ಟ ನಮ್ಮ ತಿನ್ಪು ನೀನಿಲ್ಲ ಇಲ್ಲ ಗೊತ್ತು ನಮಗೆ ಇಪ್ಪು ನಟ ಗಟ್ಟಿ ತಿನ್ನೋಡು ಆರಾಮ್ಸೆ ಜೀವನ ಮಾಡ್ಕೊಡು ಆಯ್ತು ಇದು ನಾವು ಓಡೆ ಮುಟ್ಟ ಕೊಂಡಿ ಮಾಜಾದ ಅನ್ಕೊಂಡು ದೂರ ಗೈಸ್ ಓಕೆ ಮಾಡು ಬರೋದು ಜನಲ್ಲ ಗೊತ್ತು ಆನ್ ಅಂತ ಈ ತಾಣ್ ನಾನು ಎತ್ತು ಕೊಡ್ತು ಮನ್ಪೋಡ್ ನಮ್ಮ ಗಟ್ಟಿ ಒಂದು ಬರ್ತುಂಡು ಚೌಲಿಯಾರ ಚೌಲಿಯರೇನೆ ಪುಂಡಿ ರೆಡಿ ಅನ್ಪುಗ ಎಸ್ ಇರಿಗೆ ಒಂದು ಟಾಸ್ಕ್ ಓಕೆನಾ ಇರಿಗೆ ಒಂದು ಚಾಲೆಂಜ್ ದಾದ ಬಂದ್ಕೊಂಡು ಇತ್ತೊಂದು ಬೆಚ್ಚ ಉಂಡತೆ ಈ ಬೆಚ್ಚಲ್ಲಿ ನೆಟ್ಟೆ ಒಂಜಿ ರಡ್ಡ ಐನು ಪುಂಡಿ ಮನ್ಪೊಡಿರು ದೇವರು ಕೈನು ಪೊತ್ತವನ ಎಲ್ಲ ನನ್ನ ಕೈನು ಪೊತ್ತ ಇರಬಹುದು ಕಾವಲಿದ ಕೈನು ತುಂಡು ಮತನ ಅಪ್ಪನ ಇಟ್ಟು ಬೆರಿ ಬ್ಯಾಂಡವು ಆಂಡತೆ ಅವಿ ಯಾವ್ದು ಸೌಲ ನನಗೆ ಸರಿ ಅಪ್ಪ ಬೇಡಪ್ಲೆ ಹಿಂಗೆ ಬರ್ತ್ಡೇಗೆ ಬಾಟ್ರೆ ಫೋಟೋ ತಿಕ್ಕೊಂಡು ಇನ್ಸ್ಟಾಡ್ದೇನೆ
ಒಂದು ಬೇತದ ಅದಲತ್ತು ಪುಂಡಿ ಗೈಸ್ ಒಂದು ಫಸ್ಟ್ ಪುಂಡಿ ಮಂತದ್ದು ಅವೇನು ರೌಂಡ್ ಮಂತದ್ದು ಅవి ಬೊಕ್ಕ ಅವೇನು ಚಟ್ಟೆ ಮಂತದ್ದು ತಾರಾಯ್ಡು ಡಿಪ್ ಮಂತನ ಇದು ಅಕ್ಕನ ಅಮ್ಮನ ರೆಸಿಪಿಗೆ. ಸೊ ಇನ್ನು ಈ ಲೈಫ್ ಫುಡ್ ಎನ್ನ ದೊಡ್ಡ ಮಂದಿನ ಪುಂಡಿ ತಿಂತೆ, ಅಮ್ಮ ಮಂದಿನ ಪುಂಡಿ ತಿಂತೆ, ಎಲ್ಲ ಲಕ್ಕಲು ಮಂದಿನ ಪುಂಡಿ ತಿಂತೆ, ಇನ್ನು ಶಿಬಕ್ಕ ಮಂದಿನ ಪುಂಡಿ ತಿನ್ನೋದಿಲ್ಲ. ಇದು ಡಿಫ್ರೆಂಟ್ ಸ್ಟೈಲ್ ಅವು ಕೋಕೋನಟ್ ಮಂದ ಪಾರ್ದು. ಸೊ ಬಲ್ಲಿ ಏನು ಚೊಪ್ಪು ಬಂದು ತೂಕನಮ್ಮ ಪುಂಡಿ ಪುಂಡಿ ಲಕ್ಕನಿಪ್ಪು ಡಿಸೈನ್ ಮಾಡಿದ್ರೆ ಡಿಸೈನ್ ತೂಕದ ಹಾಕೊಂಡು ಪಡ ಒರಿಯರನ್ನ ಕೈ ರುಚಿ ಒಂದೊಂದು ಟೈಪ್ ಇಪ್ಪುಡು ಅಂಚ. ಸೊ ಎಸ್ ಬಲ್ಲಿ ನಾನು ಬೇಯರ್ದು ಎರಡು ಅದಾ ಬೇಯರ್ದಿಕ್ಕ ಹೀಗೆ ಒಳ್ಳೆ ಬಂದಕ್ಕೆ ಏನಿಲ್ಲ ಇಲ್ಲಡೆ ಒಳ್ಳೆ ಆ ಇಂಚ ಮತ್ತು ಬರ್ಪು ನಿರ್ಜಿ ಇಲ್ಲ ಕಾಯ್ತಾರೆ ಇಲ್ಲಿ ಮೆರ್ನ. ಸೊ ಇವನು ಒಂಚೂರು ಬ್ಯಾಕ್ಗ್ರೌಂಡ್ ಮಾತ್ರ ನಮ್ಮೆಲ್ಲ ಲೆಕ್ಕನ ಉಂಟು ಇಯರೆ ಆರೆಂಜ್ ಡಿಶ್ ಅದು ಕೆಲವು ಮಾತ ಅಂಡ ನಮ್ಮ ಕೂತಂತ ಕೊಂಡು ಹಿಡಿತಿಲ್ಲ ಕೊಂಡು ಅಂಚ ಆ ಇಲ್ಲಡೆ ಒಳ್ಳೆ ಆ ಬೈದಿಂದ ಆ ಪತ್ರ ಮನೆ ಬಂದು ಒಂಚು ಕೊಟ್ಟು ಗುಳ್ಳು ಆಯ್ತಾನೆ ಯಾಂಪೋ ಅಪ್ಪ ಅನ್ಕೊಂಡು ಕೊಟ್ಟು ಸಿಮೆಂಟ್ ತೊಂದರೆಗೂ ನೀರು ಪಾಡ್ದಿತ್ತು ನಿತ್ತೆ ನೀನು ಬೇಯರದಿ ಒಂದಲ್ಲ ರೆಸ್ದಿಲಿ Is it looking beautiful? Yes. Oh, becciundo. ಪಕ್ಕ ತೂಟು ದಿನ ಬೆಚ್ಚ ಬಂದೆ ಎಂಕದ ಹೋಗ್ತದೆ ಕೈಲ ಬೆಚ್ಚ ಸಲ ಅಂತಂದು ತೆಡಿ ಗಂಟೆ ಒಂಚ బైపుండు హాఫ్ అన్ అవర్ ఎట్లా ఉండు పుండి బైతిన్ గైస్ ఈ మట్టి కజ్జికి పెంచాడు రెడ్ రెడ్ తిన్కా ಪಾಡ್ಲಿ ಈ ಪಾಡ್ಲಿ ಪಾಡ್ಲಿ ಬೆಚ್ಚ ಬೆಚ್ಚ ಕೈಲಿ ಉಪ್ಪಲೆ ರೆಡಿಯೋ ಸಾಂಬಾರ್ ಕಮೆಂಟ್ ಮಾಡ್ಕೊಡು ಮಕ್ಕಳು ಜೈ ನಮ್ಮ ಮನೆಯಿಂದ ರೆಸಿಪಿ ನಮ್ಮ ಎದುರುಂಡು ಬಲೆ ಟ್ರೈ ಮಾಡ್ಬೇಕು ಫಸ್ಟ್ ಏನು ಒಂಚೂರು ಗಾಲಿ ಪೈರ್ ಎತ್ತು ಚೌಲಿ ಇಸ್ಕಮಾನ್ ಸೊ ಗೈಸ್ ಟೇಸ್ಟ್ ಹಂಪು ನಮ್ಮ ಬೆಚ್ಚ ಸೂಪರ್ ಸೋಕಾತುಂಗಿ ಸಾಂಬಾರ್ ಸೋಕುಂಡು
ಹಾಡಿದ ಗಂಜಿ ತಿಂತಿದ್ಯಾ ಅಂದ ಮಕ್ಕಂಚಿ ಕಾಲು ನೆಂದು ಓ ಜೀವಿ ವಿಡಿಯೋ ಉಂಟಾ ಯಾ ಸೊ ಗೈಸ್ ಎಂಕಲ್ನ ಇಳಿತ ರೆಸಿಪಿ ಮತ್ತೆ ತಿಂದಾಡು ಅಕ್ಕ ಗಂಜಿ ಮನಸ್ಸು ಮಂತನ ಆರು ಬಯ್ಯ ತಿನ್ಪುನಿಗೆ ಆರ್ನ ಕಾಂಡೆದ ವನಸ್ ಲಾರಿಸಿನ ಕಾಂಡೆ ಗಂಜಿ ಮನಸ್ಸು ಮಂತ್ಪುನ ಮಧ್ಯಾಹ್ನ ಇನ್ನು ಲೇಟ್ ಲಕ್ನಾಗ ಲೇಟ್ ಇವ ನ್ಯಾಲ ಲೇಟ್ ಇನ್ನು ಲಕ್ನಾಗ ಇಲ್ಲಡಿತ್ತಿದ್ದು ಬೇಕಲ್ಲತ್ತಿದ್ದಾಗ ಮನ್ಪುನು ಯೂಸೇಜ್ ಪೊಕ್ಕಟ್ಟ ಕುಲ ಒಂದು ಮೊಬೈಲ್ ಹೊತ್ತುಂಡ ಮಧ್ಯಾಹ್ನ ನೆಟ್ ಖಾಲಿ ಅದ ಸೊ ಇನ್ನು ಬಂಜಿ ಗಟ್ಟಿ ಅಂಡ್ ಗೈಸ್ ಶೋಕಿತ್ತನು ಕಜಿಬ್ ಶೋಕಿತ್ತನು ನೆಕ್ಸ್ಟ್ ಕಜಿಬ್ ರೆಸಿಪಿ ಬಂದ್ಬಿಡಿ ಓಕೆ ಇರ್ಬಲ್ಲೆ ನಮ್ಮಗಡೆ ನಮ್ಮ ಮುಂಚೆ ಕಪ್ಪಾಲಿ ಇದು ರೆಸಿಪಿ ವಿಡಿಯೋ ಮಂತ ಹಿಂಗೆ ಶೇರ್ ಅಂಪಲಿ ಓಕೆ ಕಾಡುವ ಸರಿ ಅಪ್ಪಂಡ ಬೊಕ್ಕ ಬಕಪ್ಪ ನೋಡು ತೈತಂಪು ಗೈಸ್ ನಾನು ಮೊಬೈಲ್ ಚಾರ್ಜರ್ 11 ಬೈಜಿ ಏನ ಚಾರ್ಜ್ 11% ಉಂಟು 11% ಉಂಟು ಚಾರ್ಜ್ ಆ 11% ಖಾಲಿ ಅವ್ರದ್ದು ಎನ್ನಕ್ಕಿಲ್ಲ ಗೆತ್ತೋಡು ಒಂಜಿ 2% ಪುನಃ ಬಲಿಪೋಡು ಎಂಕ್ಲೆ ಮೇರೆ ಎಂಕ್ ಎಂಚ ಗುರ್ತ ನನಕ್ಲಿಗೆ ಶೇರ್ ಮಂತ್ ಜಾತ ಇರ್ಪತ್ಲೆ ಮೆಟ್ಟು ಕೈವೆನೆಪ್ಪು ಸೊ ಎಂಕ್ ಮೇರೆ ಎಂಚ ಗುರ್ತ ಬಂದು ಪಂಡ ಏನು ಅಮ್ಮ ಮೀಟಿಂಗ್ ಬರೋಂತೀರ ಅವಾಗ್ಲಿ ಸಂಘದ ಮಾತು ಇಪ್ಪುನತೆ ಅನ್ಸ ಬಂದಾಗ ಎನ್ನಮ್ಮಲ ಮೇರೆ ನಮ್ಮಲ್ಲ ಒಂದೇ ಸಂಗಡಿ ಇತ್ತೇರು ಸೊ ಅಕ್ಕಲೊಟ್ಟಿಗೆ ಪಾತ್ರ ಒಂದು ಮಾತು ಇಪ್ಪುನದೆ ಒಂದಿನ ಯಾನ್ ಬರ್ತಿತ್ತೆ ಒಂದಿನ ಮೇರ್ ಬರ್ತಿತ್ತು ಎಂಗಳು ತೋನ್ ಮಾತಿತ್ತು ಅದಾಗ ಆತ ಪಾತ್ರ ಮಾತು ಜನ ಒಂದಿನ ಅಕ್ಕಲ ಮೀಟಿಂಗ್ ಗೇಮ್ಸ್ ಡ್ಯಾನ್ಸ್ ಅಂಚ ಮಾತ ಒಂದು ಅದನ್ನ ಪ್ರೋಗ್ರಾಮ್ ಇತ್ತೇನು ಆನಿ ನಾನು ಗ್ರೀನ್ ಕಲರ್ದ ಫ್ರಾಕ್ ಪಾಡ್ದೆ ಅವು ಏನಪ್ಪ ಮೇರೆ ಹೂ ಪಾಡ್ತಾರೆ ನೆನಪಿಚ್ಚು ಎಂಕ್ ಅದಾಗ ಎಂಕ್ಲಿ ಜೋಕ್ಲಿಗೆ ಬಂದ ಅಕ್ಕಲ ಗೇಮ್ಸ್ ನಮ್ಮನಾಗ ಎಂಕ್ಲ ಜನ ಗುರ್ತಾರೆ ಎಂಕ್ಲ ಅದನ್ನ ಆನ್ ದಿ ಸ್ಪಾಟ್ ಒಂದು ಡ್ಯಾನ್ಸ್ ಪ್ಲಾನ್ ಬಂತಿತ್ತ ಸಡನ್ ಅವು ಫಸ್ಟ್ ಆಯ್ ಬುಕ್ಕ ಒಂಚೂರು ಪಾತ್ರದ ಬೊಕ್ಕ ಮೇಲಿನ ಬಡ್ಡೆಗೆ ಮಾತ ಬರ್ತಿರ್ತಾರೆ ಇಲ್ಲಾಗ ಮಾತ 10ನೇ ವರ್ಷದ ಅಂಚ ಆಲ್ಬಮ್ ಮಾತ ಫೋಟೋ ಇತ್ತಂಡು ಇಂಚ ಆಲ್ಬಮ್ ಮಾತ ಫೋಟೋಸ್ ಮಾತ ಉಂಡಾಯ್ತಾ ಬೊಕ್ಕ ಏನ ಪಂಡ ಆಯ್ ಬೊಕ್ಕ ಇದಾಗ ಬಂಡ ಯಾನ್ ಡಿಗ್ರಿಗೆ ಬಂದಾಗ ಎಂಕ್ ಯಾನ್ ಇನ್ಸ್ಟಾಗ್ರಾಮ್ ಅಕೌಂಟ್ ಕ್ರಿಯೇಟ್ ಮಾಡ್ಕೊಂಡಾಗ ಮೇರೆ ಅಕೌಂಟ್ ತಿಕ್ಕಂಡು ಆಯ್ ಬೊಕ್ಕ ಮೇರೆ ನಂಬರ್ ಕೇನಿ ಆಯ್ ಬೊಕ್ಕ ವಾಟ್ಸಪ್ ಅಪ್ಪಗಲ ಆದ್ದಾರ ಪಾತ್ರ ಚೂರಿ ಏತ್ ಬೋರ್ಡ್ ಆತು ಎಂಚೋಲ್ಲ ಎಕ್ಸಾಮ್ ಕಾಂಡ ಎಲ್ಲಪ್ಪನವರೆಗೆ ಒಬ್ಬನಿತ್ತ ಎನ್ನಗಡೆ ಬಂದಾಗ ಮೇರೆ ಮೊಬೈಲ್ ಕೂಡ ಗಣ್ಣೆ ಉಂಟು ಮೇರ್ನ ಇಲ್ಲಾಗ ಅಮ್ಮಕ್ಕೆ ಹೊರ ಬಂದಾಗ ಮಾತ ಪೋಂತ ಮೇರ್ನ ಇಲ್ಲಾಗ ಮಾತ ಸೊ ಆ ಟೈಮ್ ಏನೋ ಬಂಡ ಆಯ್ ಬೊಕ್ಕ ಗುರ್ತಾಂಡತ ಅಂಚ ಆ್ಯಂಗಲ್ ಚೇಂಜ್ ಬಂದ ಬಿಕಾಸ್ ಕೈ ಬೇನಪ್ಪ ಪತ್ತದ ದಿಯರೆ ಅಂಚ ಅದಾದ ಪಂಡ ಅಪ್ಪಗ ಡಿಗ್ರಿಗೆ ಪೋನಾಗ ಮೇರೆ ಒಂದಿನ ಬಡ್ಡದಾನಿ ಚಾಕ್ಲೇಟ್ ಪದೊಂದು ಬೈದೇನಿ ಇಲ್ಲ ಗುಳ್ಯ ಕಾಂಡೆ ನಾನು ರಜೆ ಇತ್ತ ನೀವು ಪದೊಂದು ಬೈದೀನಿ ಐದು ಬೊಕ್ಕಡ್ದು ಬೊಕ್ಕ ಪಾತ್ರೊಂದು 6 ವರ್ಷ ಅನ್ಪನು ಆ ಬೊಕ್ಕ ಇತ್ತ ಇಂಚಿ ಶಿಫ್ಟ್ ಆಗಿ ಬೊಕ್ಕ ಜಾಸ್ತಿ ಕ್ಲೋಸ್ ಎಂಕಲ್ ಇದಾಗ ಪಪ್ಪ ತೀರ್ದು ಒಂಚೂರು ಸಮಯ ಬೊಕ್ಕ ಬೇಲೆ ನಾಡೊಂದು ಹೊರ ಹೋದಿತ್ತ ಆಯ್ ಬೊಕ್ಕ ಒಂಜಿ ಜೆರಾಕ್ಸ್ ಮಾತ ಮನ್ಪೇರೆ ಬರ್ತಾರೆ ಆಯ್ ಬೊಕ್ಕ ಮಾರ್ಕ್ಸ್ ಕಾರ್ಡ್ ಮಾತ ಕನ್ನೇರೆ ಕಂಪ್ಯೂಟರ್ ಕ್ಲಾಸ್ದ ಇಂಚ ಮತ್ತೆ ಕೆಲವು ಮಾತ ಪಕ್ಕ ಶಾಪಿಂಗ್ ತೊಗೊಟ್ಟು ಮಾತ ಶಾಪಿಂಗ್ ಇತ್ತು ಅಪ್ಪಗ ಪೋತಾ ಇಂಚ ಕೆಲವು ಸುತ್ತ ಇದೆ ಅಪ್ಪಗ ಬ್ಲಾಗ್ ಮತ್ತೆ ಏನಾಯ್ತು ಮಂತ ಒಂದಿದ್ದಾನೆ ನಾನು ಆಯ್ ಬೊಕ್ಕ ಇತ್ತೆ ಇಲ್ಲಡೆ ಬರ್ಬೇಕು ಎಲ್ಲರೂ ಮೆಹಂದಿ ಮತ್ತು ದೀಪ ನಾನಿರೋ ಬರ್ತಿದ್ದೆ ಮೆಹಂದಿ ದೀಪ ಯಾವಾಗ ಗೊತ್ತಾ ಎಂಕ್ ಮದುವೆ ಟೈಮ್ ಶೂಟ್ ಇರ್ತೀನಿ ಶೂಟ್ ಇತ್ತು ಡೌಟ್ ಮದುವೆ ಇತ್ತು ಅಣ್ಣನ ಮದುವೆ ಅಪ್ಪಗ ಬರ್ತಿ ಜನವರಿಗೆ ಬರ್ತಿತ್ತೆ ಅಂಡ ರಡ್ಡಗೈಕ್ಲ ಮೆಹಂದಿಯಿಂದ ಬ್ಲಾಗ್ ಮಾಡ್ತಾರೆ ಅದು ನೈಟ್ ಬರ್ತಿರ್ತೀನಿ ನಾನು ಸೊ ಅಂಚ ಗುರ್ತಾತನ ಎಂಕಲ್ಲ ಅನ್ಎಕ್ಸ್ಪೆಕ್ಟೆಡ್ ಅಮ್ಮನ ಮೀಟಿಂಗ್ಡು ಗುರ್ತಾಯಿನ ಅಮ್ಮನ ಫ್ರೆಂಡ್ಸ್ ಆಯ್ತು ಬಕ್ಕ ನಮ್ಮ ಫ್ರೆಂಡ್ಸ್ ಎಂಕನ ಫೋಟೋ ಉಂಡು ಅಲ್ಲ ತಿಕ್ಕೊಂಡು ಉಂಡು ತಿಳಿ ಗೈಸ್ ಒಂದೇ ಫೋಟೋ ಒಂದು ಏನು 10 ಇಯರ್ ಬರ್ಡೇದ ಆಯ್ ಬುಕ್ಕ ಬಿಫೋರ್ ಆ್ಯಂಡ್ ವೇರ್ ಇಸ್ ಆಫ್ಟರ್ ದಿಸ್ ಇಸ್ ಆಫ್ಟರ್ ಅಪ್ಪಗೆ ನಾನು ಎಂಚಿತ್ತಿತ್ತು ಸುಡ್ಡು ತಿರಿಯನ್ನ ಇದು ಅವು ಎಂಕ್ಲೆ ಬಂಡದ ತೊಗೊಟ್ಟು ಶಾಪಿಂಗ್ ಪೋನಾಗ ಬೊಕ್ಕ ಕಂಪ್ಯೂಟರ್ ಕ್ಲಾಸಿಗೆ ಮಾರ್ಕ್ಸ್ ಕಾರ್ಡ್ ಕನ್ನಡ ಬರ್ನ ಪೋನಾಗ ದೇನು ಇಕ್ಕವು ಎಂಚಿತ್ತ ಒಂಜಲಕ್ಕಿತ್ತ ಐದು ಒಂಜಲಕ್ಕ ಮತ್ತೆ ಜಾತಿನಿ ಶೋಕ್ಲಿತ್ತ ಎಲ್ಲಪ್ಪನಾಗ ಮಾಡ ಈ ಮಪ್ಪ ಶೋಕಿಜ್ಜಿನಿ ಶೋಕ್ ಇತ್ತ ನಮ್ಮ ಇತ್ತು ಶೇಪ್ ಔಟ್ ಆಗ್ತಾ ಶೇಪ್ ಔಟ್ ಆಮೇಲೆ ಮಾಸೇಜ್ ಈ ಮಟ್ಟ ಮಾಸ ಜಾಸ್ತಿ ಆಗ್ತದೆ ಟೆನ್ಷನ್ ಯಾವುದು ಟೆನ್ಷನ್ ಆ ದೇವರಿಗೆ ಗೊತ್ತು ಹಂಚ ಮಕ್ಕ ವಿಷಯ ಬೊಕ್ಕ ಪನ್ನಡ ಅವನ ಆಡಿಯನ್ಸ್ಗೆ ಇನ್ನು ಫಸ್ಟ್ ಬ್ಲಾಗ್ ಬರ್ತೀನಿ ನನ್ನ ಚಾನಲ್ ಈ ಸಮಯ ಗುರ್ತೈತಲ್ಲ ಸೊ ಶೇರ್ ಸಮಥಿಂಗ್ ಈ ವರ್ಷ ಗುರ್ತೈತದ ಜೀವಿತಾಗ ಸಪೋರ್ಟ್ ಮಾಡ್ಕೊಲೆ ದಾದಾನ ನಿಕ್ಲೆನ ಈವೆಂಟ್ಸ್ ಇತ್ತು ನಾನು ಲೆಪ್ಪುಲೆ ಎಡ್ಡೆ ಹೋಸ್ಟಿಂಗ್ ಮಾಡ್ಕೋಲು ಬೊಕ್ಕ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಕೊಲೆ ಅವಾಗ
ಕಮೆಂಟ್ ಅಂಪುಲಿ ಇಂತ ರೆಸಿಪಿ ಕಮೆಂಟ್ ಬಗ್ಗೆ ಮಾಡ್ಕೊಳ್ಳಿ ಇನ್ನಿತ ರೆಸಿಪಿದ ಬಗ್ಗೆ ಎಂಚ ಆಗ್ತುಂಟು ತೂನಗ ವೆರೈಟಿ ಅವು ಸ್ಪೆಷಲ್ ಡಿಪ್ ಮಂತದ್ದು ಕೋಕೋನಟ್ Coconut ಇವನ್ dip. ತಿನ್ನಗಲ ಓಕೆ, ಎಂಚ ಆತುಂಡು? ತಿನ್ನಗಲ ಮಸ್ತ್ ಶೋಕ್ ಆತಂಡ ಶೋಕಾತುಂಡ. ಪಂಡ ಕಾರ ಬೈಟ್ಸ್ ತಿಕ್ಕೊಂತು ನಮಗ್ ಈಗ ಸತ್ಯ ಮಾಡ್ಕೊಂಡು ಪುಂಡಿ ತಿನ್ನೋದಲ್ಲ ಬಂದು ಹೆಂಗ್ ಗೊತ್ತಾಯಿಲ್ಲ ಆ ಕಜಿಪುರ್ ತಿನ್ನಾಗ ಇಡ್ಲಿ ತಿನ್ನಾಗ ಎಂಚ ಫೀಲ್ ಆಪಣ ಅಂಚ ಫೀಲ್ ಆವಂತು ತಿನ್ನಾಗ ಸ್ಪೆಷಲ್ ರೆಸಿಪಿ ಸ್ಪೆಷಲ್ ರೆಸಿಪಿ ನನಗೆ ಇಂಚಿನ ಸ್ಪೆಷಲ್ ರೆಸಿಪಿ ಬೋರ್ಡ್ ಪಂಪಲ್ಲ ಅದ ಕೂಡ ಬರ್ಬಿಡಿಗೆ ನೆಕ್ಸ್ಟ್ ಟೈಮ್ ಬೋಡ್ತಿಂದ ಐಟಮ್ಸ್ ನಮ್ಮ ಕಡೆ ಸ್ಪಾನ್ಸರ್ ಅನ್ಪೋಗ ಆ ಕಡೆ ಡಿಶ್ ಮಾಡ್ಬೋದು ಅಂಚ ಮಾಡ್ಬೋದು ನೆಕ್ಸ್ಟ್ ಟ್ರೈ ಮಾಡ್ಬೋದು ಅಲ್ಲ ಡಿಫ್ರೆಂಟ್ ಸಮಥಿಂಗ್ ಯೂಟ್ಯೂಬ್ ಹಿಸ್ಟ್ರಿ ರೀತಿಯಿಂದ ಬತ್ತಿ ಬರ ಬೆಲೆ ರೆಸಿಪಿ ಅಂಚಿನ ನಮ್ಮನೆ ಯೂಟ್ಯೂಬ್ ಅಮ್ಮನೆ ಇನ್ವೆಂಟ್ ಮಾಡ್ತಾರೆ ನಡುಮುಜಿ ರೆಸಿಪಿ ತೂಕ ಆ ನಡುಮುಜಿ ಮಿಕ್ಸ್ ಮಾಡ್ತಾ ಮಾಡ್ಬೋಗ ಬಂಜಿ ನೈಜಿಂದ ಅದೇ ಬಾಜಿ ಬೇನ ಅಪ್ಪುಜಿ ಸೊ ನೆಕ್ಸ್ಟ್ ಟೈಮ್ ಇದು ಫ್ರೀ ಉಪ್ಪನಾಗ ಬಲ್ಲೆ ಚಾಲೆಂಜ್ ವಿಡಿಯೋ ಮಾಡ್ಬೋಗ ಓಕೆನಾ ಚಾಲೆಂಜ್ ವಿಡಿಯೋ ಪಂಡ ಒಂಜ ಪಾನಿಪುರಿ ಚಾಲೆಂಜ್ ವಿಡಿಯೋ ಈ ಪಾನಿಪುರಿ ತಿನ್ಪಾರ ಇಜ್ಜಾದ ಕಮ್ಮಿ ನಿನ್ನೊಟ್ಟಿಗೆ ನೀ ತಿಂತೀನಿ ನಾನು ಪಾನಿಪುರಿ ತಿನ್ಪಿಸಿರ್ಗೆ ಸರ್ ದಾದನ ಬೇತ ಚಾಲೆಂಜ್ A to Z ಫುಡ್ ಚಾಲೆಂಜ್ ಅನ್ಪೋಗ ಓಕೆನಾ ಅವೊಂಜು ತುಕ ಓಲ ನಮ್ಮ ಮಾಟ್ ಮತ್ತೆ ವಿಡಿಯೋ ಮಾಡ್ತಾರೆ ನಮ್ಮ ಮಾಡಿದ ವಿಡಿಯೋ ಮಾಡ್ಬೋದು 1000 ರೂಪೀಸ್ ಕೊರ್ಪುಂಡು ಗೊತ್ತಾಂಡೆ 1000 ರೂಪೀಸ್ 5 ಮಿನಿಟ್ಸ್ ದಾದ ಮತ್ತೆ ಪರ್ಚೇಸ್ ಮಾಡ್ಕೊಡವು ಅಂಚನ ಮಾತಾ ಅಂಚ ಮಾತಾ ತುಕ ನೆಕ್ಸ್ಟ್ ತುಕ ನಮ್ಮ ಫ್ಯೂಚರ್ ಅಲ್ಲಿ ಆತೆ ಫ್ರೀ ಉಪ್ಪೋಡು ಇಲ್ಲ ಫ್ರೀ ಉಪ್ಪೋಡಿ ಅಲ್ಲ ಫ್ರೀ ಉಪ್ಪೋಡು ಒಬ್ಬರ ಮನೆ ನಮ್ಗೆ ಟೈಮ್ ಇಚ್ಚಾಗ್ತೈತಿ ಈವೆಂಟ್ ಜನಟ್ ಒಂಚೂರು ಓಕೆ ತುಕ ನೆಕ್ಸ್ಟ್ ಟೈಮ್ ಇತ್ತು ನೆಕ್ಲ ಎಲ್ಲ ಪೊಸದ ಒಂದು ಇನ್ವೈಟ್ ಮಾಡಿ ನಿಕ್ಲಿಕ್ಕೆ ಒಂಚೂರು ಎಂಟರ್ಟೈನ್ಮೆಂಟ್ ಪರ ಟ್ರೈ ಮಾಡ್ಕೊ ಕಜಿ ಕುನಿಕ್ಲಿಗೆ ಉಂಡ ಉಂಡಿಯ ಸೊ ರಾಹುಲ್ಗೂ ಮಾಡಿದ ಕೊರಿಯರ್ ಅಕ್ಕ ಸ್ವಲ್ಪ ಇದು ಇದಾದಿ ಮಾತ ನಿಕ್ಕಿ ಮಾಡ್ಯಾರ ರಾಹುಲ್ಗೆ ತಿಂದ್ರೆ ನೆಟ್ಟಿತ್ತುಂಟು ಸೊ ಮುಲ್ಪ ರಾಹುಲ್ಗೂ ಪಾಡೊಂದುಲ್ಲೇರು ಗೈಸ್ ಬರ್ಪುಜಿ ರಾಹುಲು ಅಂಚ ಇತ್ತೆ ಬಲ್ಲ ತಿನ್ನತ ಎಲ್ಲ 15 ವರ್ಷ ಏನ ಮೆಗ್ಗ್ಯಾಗ ಬರ್ತಿ 15 ತೆಂಡಿಂಡು ಬಾವು ಎಲ್ಲಿ ತೆಂಡಿಂಡು ಹೆಂಗ್ ಕೊಡಕುಲ್ ಯೋಚನೆ ಮಾಡ್ಬಿಡು ಹೊರಕಂಡು ಎಲ್ಲೊಂದು 15 ವರ್ಷ ಬರ್ತಿ ಅದು 16 ವರ್ಷ ಸ್ಟಾರ್ಟ್ ಹಾಕೊಂಡು ಎದ್ದು ಪಕ್ಕ ಮಲ್ಲ ಆಯ್ತ ನನ್ನ ಲೈಫ್ ಕಟ್ಟದು ಕೊರಡು ಮಾ ರೆಸ್ಪಾನ್ಸಿಬಿಲಿಟಿ ಉಂಟು ವಯಸ್ ಇತ್ತ ಆಂಡತ್ತ ತೊಟ್ಟೆ ಕೊಡಿ ಆಯ್ತಾ ತೊಟ್ಟೆ ಪಾಡಿರ ಕುಪ್ಪಿಗೆ ಸೊ ಗೈಸ್ ಏಮಿಟ್ಟು ಒಂಜಿಕಾಯಿಟ್ಟು ಒಂಚೂರು ಪಿನೈಲ್ ಉಂಡು ಅವು ಇಲ್ಲಾಗ ಅಂಚನದು ಫುಡ್ ಯಾವಾಗಗೋಸ್ಕರ ಥ್ಯಾಂಕ್ ಯು ಇನ್ನು ಇಂಕಲ ವೀಡಿಯೋಗೆ ಕಂಟೆಂಟ್ ಕೊರ್ನಿಕ್ ಮಸ್ತ್ ಥ್ಯಾಂಕ್ ಯು ರೇಗು ಸೊ ನಾನು ನೆಕ್ಸ್ಟ್ ಇಂಚಿನ ಹೊಸ ರೆಸಿಪಿ ಮಾಡ್ಕೊಳ್ಳಿ ಇನ್ನೊಮ್ಮೆ ಲಿಂಕ್ ಅವ ಹಾಂ ಬೋರ್ಡಿಂಗ್ ಕೊರ್ಲಿ ಬರ್ಪ ಬಾಯ್ ಈವೆಂಟ್ ಇಂಕ್ ಬರ್ತೀನಿ ಅಂತ ಸೊ ಓಕೆ ಏನಪ್ಪು ಗೊತ್ತಾ ಓಕೆ ಇಂಥ ಬ್ಲಾಗ್ ನಿಮಗೆ ಇಷ್ಟ ಆಗಿತ್ತು ಲೈಕ್ ಮಾಡ್ಕೊಂಡು ಶೇರ್ ಪ್ಲಾನ್ ಚಿನ್ನ ಕಮೆಂಟ್ ಮಾಡ್ತಾರೆ ಮನಪಡಿಸಿ ನಿಖಿಲ್ ಕಮೆಂಟ್ ಮಾಡಿದ್ರೆ ನೆಕ್ಸ್ಟ್ ಬ್ಲಾಗ್ ಮಾಡ್ತಾರೆ ಇಂಗ್ಲಿಗೆ ಒಂದು ಜಾತಿ ಇಂಟ್ರೆಸ್ಟ್ ಬರ್ಕೊಂಡು ಅಪ್ಪಣ ಕಮೆಂಟ್ ಮಾಡಿದ್ರೆ ಜನಕ್ಕೆ ಇಷ್ಟ ಆಯ್ತು ಅಂತ ಅಂಚಿನ ಥಾಟ್ ಇಲ್ಲ ಮೈಂಡ್ಲಿ ಬರ್ಕೊಂಡು ಈತ ಜನ ಒಂದು 2,000-3,000 ವ್ಯೂಸ್ ಅಟ್ಲೀಸ್ಟ್ ಹೋಪ್ ಉಂಡೈತೆ ಆಯ್ತು ಅಟ್ಲೀಸ್ಟ್ ಒಂದು 200 ಕಮೆಂಟ್ ಎಲ್ಲ ಬಂದರೆ ನಿಮಗೆ ಒಂದು ಖುಷಿ ಸೊ ನಿಖಿಲ್ ಇಂಥ ಬ್ಲಾಗ್ ನಿಮಗೆ ಇಷ್ಟ ಆಗಿದ್ದು ಜಾಯ್ ಅಂತದ್ದು ವೈಟ್ ಹಾರ್ಟ್ ಕಮೆಂಟ್ ಮಾಡಲಿ ಓಕೆನಾ ಓಕೆ ತಿಕ್ಕಗದನ ಎಲ್ಲದ ಬ್ಲಾಗ್ ಬಂದದ್ದು ಸ್ಕಿನ್ ರಿಲೇಟೆಡ್ ಆಗಿತ್ತು ನಂಚಿನ ಬ್ಲಾಗ್ ಸೊ ಟಾಟಾ ಟೇಕ್ ಕೇರ್ ಬೈ ಸಿಯಾ ತಿಕ್ಕಗದನ ಎಲ್ಲದ ಬ್ಲಾಗ್ ಉಂಟು ಮ್ಯಾಮ್ ಪ್ಲೇ ಬಾಯ್